Hi ಮತ್ರೆಗ್ಲಾ ಇನ್ನೇನು ಬೈಯಡ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚೆ ನನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ ಅಂಚೆ ಒಂಜಿ ಲೈಕ್ ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂದು ಸಪೋರ್ಟ್ ಲ ಮಲ್ಪ್ಲೆ ಇನಿ ಯಾನ್ ಬ್ಲಾಗ್ ಮಲ್ಪುಗ ಬಂದು ಸ್ಟಾರ್ಟ್ ಮಲ್ದಿನಿ. ಇನ್ನೇನು ಮಗೆಲ ಬೈದೆ ಬರ್ರೆಗ್ ರಡ್ಡ್ ದಿನ ಡೈ ಬತ್ತದು ಬ್ಲಾಗ್ ಮಲ್ಪರೆಗೆ ಹಿಂಗೆ ಪುರ್ಸೊತ್ತಿತ್ತು ಅಂಚದ ಇನಿ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಬೊಕ್ಕ ಇತ್ತೆ ಒಂಜಿ ಸೀತಾಫಲ ಪರ್ಂದಿತ್ತಿಂಡ್ ಇನ್ನ ಗಿಡೊಟುಂಡು ಸುಮಾರು ಸೀತಾಫಲ ಆದಿತ್ತುಂಡು. ಸೀತಾಫಲ ಆಪಿನ ಸೀಸನ್ಗ್ ಮಂಗಗ್ ಕನ ಕಟ್ಟುನ ಗೊತ್ತುಜ ಬತ್ತುದು ಎಂಚಾಂಡ ತಿಂದು ಪೋಪುಂಡು. ಅಂಚನೆ ಇನಿಲ ತಿಂತುಂಡು ತೋಜೊಡು ಕೋಡೆ ಮರ ನೀರ್ ತೀರ್ತು ಬೂರ್ದಿತ್ತುಂಡು. ಅಂಚ ಇತ್ತೆ ಇತ್ತಿನ ಸೀತಾಫಲನ್ ಕೊಯ್ಕ ಸುರುಟು ತುಲೆನ ಮಾಮಿ ತೊಡಂಕ ಪೂರ ರೆಡಿ ಮಲ್ದೆರ್. ನಿಕುಲೇನ ಪನ್ಪಿನಿ ಏಕ್ ಕೋಲುಗು ಎಂಕುಲು ತೊಡಂಕ ಪನ್ಪಿನಿ ಅವು ಪೂರ ರೆಡಿ ಮಲ್ತ್ ದೀತೆರ್. ಇತ್ತೆ ಅರ್ನಡೆ ಕುದೊಂದಿರ್ ದಾನ್ ಕೊಯ್ಪೆಂದ್ ಇತ್ತೆ ಕೊಯ್ಕ. ಫೈನಲಿ ಕೊಯ್ಯೆ ರಡ್ಡ್ ಸೀತಾಫಲ ಒಂದೊಂತೆ ಲತ್ತ ಲೆಕ್ಕ ತೋಜುಂಡು ಇಂಚಿ ತುಲಿಕ್ ಇಂಚಿ ಸೈಡ್ ತೋಜುಂಡತೆ ಒಂದು ಕೆಂಪು ಕೆಂಪು ಆತುಂಡು. ದೀಯಂದಾಂಡ ಪಕ್ಕಿಲ್ ತಿನ್ಪ ಇಜ್ಜ ಮಂಗೆ ತಿನ್ಪುಂಡು. ಅಂಚಾದ್ ಎಂಕುಲೆ ಉಂದೆನ್ ಕೊಯ್ದು ಅರಿಟ್ ದೀಕ ಪಂದ್ ಅರಿಟ್ ದೀಂಡ ದಾಲ ಆಪುಜಿ ಒಂದು ಕಲ್ಲು ಕಟ್ಟಿಲೆಕ ಆಪುಂಡು. ಕೊಯ್ದು ಅರಿಟ್ ಕೊನೊ ದೀವೊಡು ಬೊಕ್ಕ ಪರ್ಂದಿನಿ ತಿನ್ರೆಗ್ ಆಪುಂಡು. ಚ ಅವೆನ್ ಕೋಲುಡು ತುಯೆ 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 ಇಂಕ್ ಸುಮಾರು ಸರ್ತಿ ಆಯ್ಜಿ. ಎನ್ನ ಮಗೆಲ ಚೂರು ಆಯನ ಕೆಲಸ ಮಲ್ತೊಂದುಲ್ಲೆ ಅಂಚ ಆಯಗ್ಲ ಆಪುಜಿ ಅರ್ಜೆಂಟ್ ಆವೊಡು ಪಂಡೆ ಆಯನ ಪ್ರಾಜೆಕ್ಟ್ ಉಂಡುಗೆ. ಅಂಚಾದ್ ಬೊಕ್ಕ ಯಾನೆ ಚೂರು ಮರಕ್ ಮಿತ್ತ ಕೊಯ್ದು ಗೆತ್ತೆ ಸಾಕಂಡು. ಇಲ್ಲೇ ಉಂದೆ ರಡ್ಡ್ ಇಂಚ ಕೆಂಪಾತುಂತುಲೆ ಅಂದ ಬುಲೆದುಂಡು ಕೊಯ್ದು ದೀವೊಲಿ ನಮ. ಬೊಕ್ಕ ಇಂಚ ಪಚ್ಚನೆ ಇತ್ತುಂಡ ಕೊಯ್ಯಿಂಡ ಅವು ಕಲ್ಲು ಆಪುಂಡು ಬೊಕ್ಕ ಆಪುಜಿ ಇಂಚ ಇಪ್ಪೊಡು. ಎನ್ನ ಮಗನ್ ತೋಜಾವುಜೆ ಪನ್ಪರತೆ ಆಯೆದಲ ಪೊಣ್ಣತ್ತು ತೋಜಾವೊಲಿ ಆಂಡ ಆಯೆ ಜಾಸ್ತಿ ವೀಡಿಯೋ ಬರ್ಪುಜಿ ಆಯೆ ಬೊಕ್ಕ ಪಾತೆರ್ನುಲ ಮಸ್ತ್ ಕಮ್ಮಿ. ಯಾನ್ ಆಯನ್ ಒಂಚೂರು ಸೀತಾಫಲ ಕೊಯ್ಯರೆ ಬಲ್ಲ ಪಂಡೆ ಅದಾಗ ಎಂಕ್ ಕೆಲಸ ಉಂಡು ಪಂಡೆ. ಇತ್ತೆ ಮಾತ್ರ ಮೊಬೈಲ್ಡ್ ಉಲ್ಲೆ. ಗೌರಿಂದೆರರ್ ಪಂದ್ ಬೈಲ್ದಂಚಿ ಬತ್ತೀನಿ. ಗೌರಿಂದೆರರ್ ಕೈತೆ ಗೌರಿಂದೆರರ್ ಪೊರ್ತಂಡು ಕತ್ತಲೆ ಆಂಡ್ ಇತ್ತೆ ಒಂದು 5 ಗಂಟೆ ಕರಿಂಡು ಐಕ್ ದೇರೊಂದು ಬರ್ಕ ಪಂದ್. ಅಂಚನೆ ಗೌರಿಗೆ ಇತ್ತೆ ಒಂಜಿ ಫ್ರೆಂಡ್ ಆತುಂಡು ಏರ್ ಪಂದ್ ತೋಜಾವೆ ಅನ್ನಿಗಲಿಗ್ ಗೌರಿನ ಫ್ರೆಂಡ್ ಏರ್ ಪಂದ್ ಪೋಯ್ತು. ಗೌರಿ ಇತ್ತಿನಡೆ ಪೋಯಿ ಐಡ್ ಬೊಕ್ಕ ಪನ್ಪೆ ಏರ್ ಪಂದ್. ತುಲೆ ಬೈಲ್ಡ್ ನವಿಲು ಪಾರಿವಾಳ ಪೂರ ಪೆಜ್ಜೊಂದುಂಡು. ಬಾರ್ ಪೂರ ಇತ್ತಿನ ಇತ್ತೆ ಒಂತೆ ಪಚ್ಚೆ ಪಚ್ಚೆ ಉಂಡು ಅತೆ ಬಾರ್ ಪೂರ ಬೂರ್ದಿನ ಪೆಜ್ಜೊಂದುಲ್ಲ ಐಕುಲು ತುಲೆ. ಒರೊರ ಕೊರಂಗುಲ ಇಪ್ಪುಂಡು ಅಲ್ಲಿ ನಾಯಿಲ ಬಲ್ತೊಂದುಂಡು. ಕೆಲವರೆ ಪೂರ ನವಿಲು ತೂವರೆಗೆ ತಿಕ್ಕುಜಿ. ಎಂಕುಲು ಡೈಲಿ ನವಿಲು ದಾಲ ಒಂಜಿ ಏತ್ ತೂಪ ಬಂದಿಜ್ಜಿ. ಕೆಲವು ತೂವರೆ ತಿಕ್ಕು ತುಲೆ ಅವನಿಗೆಲ್ಲ ತೋಜುಂಡೆ ಕಪ್ಪುದ ಒಂಜಿ ಕುಡೊಂಜಿ ಕಂಜಿ. ಅವು ಗೌರಿನ ಫ್ರೆಂಡ್ ಲಚ್ಚಿ ಗೌರಿನ ಫ್ರೆಂಡ್ ಅವು ಲಚ್ಚಿ ತುಲೆ. ಇಂಚಿಡು ಗೌರಿ ಉಲ್ಲಲು ಅಂಚಿಡು ಲಚ್ಚಿ ಉಲ್ಲಲು. ತುಲೆ ಅಂಚಿಡು ಕೊರಂಗು ಪೂರ ಲಚ್ಚಿನ ಕೈತಡೆಲ್ಲ ಉಂಡು ಕೊರಂಗು ಇಂಚಿ ಗೌರಿನ ಕೈತಡೆಲ್ಲ ಉಂಡು. ಐಕುಲು ಬೊಕ ಮೋನೆಡ್ ಇತ್ತಿನ ಉಂದು ಪೂರ ಅಗ್ಗಿ ಅಗ್ಗಿ ಪಾಡುವ ರಡ್ಡ್ ಜನತ ದೋಸ್ತಿ ಮೋಕೆನೆಕ್ ಅಯನ ಪೂಜೊಂದು ಪೋಪುಂಡು. ಲಚ್ಚಿ ಬೊಕ್ಕ ಗೌರಿ ರಡ್ಡ್ ಜನಲ ಬಲ್ತಿರುತ್ತಲೆ ಬಲ್ ಬುಂಡೈತೆ ಸೀದಾ ಬಲ್ತಿರುವೇರು ಸೀದಾ. ಹ್ಞೂ ಹ್ಞೂ ಎಂಕುಲು ರಡ್ಡ್ ಥರ ಕಿರಿಂಗ್ ನಡ್ದಿತ್ತ ಅಂಚ ಐಕ್ಲ ಅಂತ ನೀರು ಬುಡ್ಕ ಪಂದ್ ಬಯ್ಯದನಗ ನೀರು ಬುಡ್ರೆ ಸ್ಟಾರ್ಟ್ ಮಲ್ತೀನಿ. ಲೈಕ್ ನೀರು ಕಮ್ಮಿ ಅಂಡ ఒక ತಿಟ್ಟು ಉಂಡತೆ ಅಂಚ ಅದು ದಂತೆ ನೀರು ಬುಡೊಂದುಲ್ಲೆ ಯಾನ್ ಬಯ್ಯಡ್ ಬಯ್ಯಡ್ ದಿನೋಲ ಅಂತೆಂತ ನೀರು ಬುಡ್ಪಿನಿ. ಅಂಚನೆ ಎನ್ನ ತರಕಾರಿದ ಗಿಡಕುಲು ಉಂದು ಪೂರ. ಬೊಕ್ಕ ಕೆಲವು ಬಣ್ಣದ ದಾಸವಾಳದ ಗಿಡಕುಲ್ಲ ಉಂಡೆಂಡ. ಬೊಕ್ಕ ಗೋಬಿ ಮಂಚೂರಿದ ವಿಡಿಯೋ ತೂಯರತೆ ನಿಕುಲು ಯಾನ್ ದುಂಬೆ ಅಪ್ಲೋಡ್ ಮಲ್ದೆ. ಬೊಕ್ಕ ನಿಕುಲು ಪನ್ಪರ್ ಎನ್ನ ಮಗ್ಗೆನ್ ತೋಜಾವುಜಿ ಬಂದು ತೋಜಾವುಜಿ ಪಂಡ ಆಯಗ್ ವಿಡಿಯೋಗ್ ಜಾಸ್ತಿ ಬರ್ಪುಜಿ ಜಾಸ್ತಿ ಬರ್ಪುಜಿ ಪಂಡ ವಿಡಿಯೋದಲ್ಲ ಮಲ್ಪುನ ಆಯಗ್ ಬಲ್ಲಿಂದತ್ತು ಆಯ್ ಜಾಸ್ತಿ ಪಾತಿರುಜಿ ಖಾಲಿ ಆಯ್ನ ತೋಜದ್ದಾದ ಪ್ರಯೋಜನ ಪಾತಿರೋಡತೆ ಆಯ್ ಮಸ್ತ್ ಕಮ್ಮಿ ಪಾತಿರ್ನು ಅಂಚದ ಈ ವಿಡಿಯೋಗೆ ಜಾಸ್ತಿ ಬರ್ಪುಜಿ. ಬೊಕ್ಕ ವಿಡಿಯೋದೆಲ್ಲ ಬರ್ರೆ ಬಲ್ಲಿ ಅಂಚದಲ್ಲ ಇಜ್ಜಿ ಐಕೋಸ್ಕರ ಯಾನ್ ಆಯ್ನೊಟ್ಟು ವಿಡಿಯೋ ಜಾಸ್ತಿ ಮಲ್ಪುಜಿ. ಎಂಚೆತ್ತಿನ ಬಾಬು ಲಗಾತನ ಸತ್ಯವ ನೋಡು ಏನ ಎಂಚಾತನ ಒಂಜಿ ಸ್ಟ್ರೀಟ್ದ ಲೆಕ್ಕ ಹೋಟೆಲ್ ಪೂರ ಇಪ್ಪುನ ಚಂಡ. Thank you. ಇತ್ತೆ ಎನ್ನ ಮಾಮಿಗ್ಲ ಕಂತದ ಕೊರಿಯೆ ಗೋಬಿ ಮಂಚೂರಿ ಅರ್ ಕೈಕರ್ ಮೋನೆ ದೆಕ್ಕತ್ ಕುಲ್ಲಿರು ಏನ ಕೆಲಸ ಮಲ್ತೊಂದು ಇತ್ತೆರ್ ಕುಲ್ಲಿಯರು ಇಂದು ಪನ್ವೇರ್ ನಿಗಲಿಗೆ ಎಂಚಾತುಂಡು ಪಂದು ಅರ್ನೊಂಜಿ ಯಕ್ಷನ್ ಇಪ್ಪುಂಡು ಐಟ್ ಯಾನ್ ತೋಜಾವೆ ನಿಗಲೆಗ್ ಅಲ್ಲೇ ಸೂಪರ್ ಆತುನ್ಗೆ ಪಂಡೇರಾರು. ಒಂದು ನೆಕ್ಸ್ಟ್ ಡೇದ ವಿಡಿಯೋ ಯಾನ್ ಅಮ್ಮನಿಲ ಪೋದಿತ್ತೆ ಅಲ್ಪ ಒಂಜಿ ಲವ್ಲಿ ಫ್ರೆಂಡ್ಸ್ ಬಂದು new year celebration ಮಲ್ಪೆರ್ ಪ್ರತಿ ವರ್ಷ ಒಂದು ಈ ಸರ್ತಿ 20ನೇ ವರ್ಷದ ಇತ್ತಂಡು. ಚ ಯಾನ್ಲೆ ನಮಗೆಲ್ಲ ಮೂಲಿತ್ತ ಎಂಕುಲು ಬೊಕ್ಕ ಆನಿ ಅಡೆಗ್ ಪೋಯ ನ್ಯೂ ಇಯರ್ ಹಿಡ್ದು ಬೊಕ್ಕ ಒಂದು ಸೆಲೆಬ್ರೇಟ್ ಮಲ್ತೇರು ಪಂಡ ಒಂದು ಸ್ಯಾಟರ್ಡೆ ಮಲ್ದಿತ್ತೀನಿ. ಅದು ವಿಡಿಯೋ ಬನ್ನಾಗ ಒಂಚೂರು ಲೇಟ್ ಆಂಡ್ ಇನ್ನು ವಿಡಿಯೋನ ಚೂರು ನಿಗಲ ಶೇರ್ ಮಲ್ಪುಗ ಬಂದು ವಿಡಿಯೋನು ಶೇರ್ ಮಲ್ತೊಂದುಲ್ಲೆ. ಓಲು ಒಂಜಿ ಕಾರ್ಯಕ್ರಮ ಆಪುಂಡ ಫಸ್ಟ್ ನಮ್ಮ ಒಂಜಿ ದೀಪ ಪೊತ್ತವನ ಕ್ರಮ ಇಪ್ಪುಂಡತೆ ಫಸ್ಟ್ ದೀಪ ಪೊತ್ತವನ ಕಾರ್ಯಕ್ರಮ ಸ್ಟಾರ್ಟ್ ಆಂಡ್. ಅಡ್ಬೊಕ್ಕ ಇಂಕ್ಲು ಒಂಚೂರು ಬೇಗನೆ ಪೋದಿತ್ತ ನಿಗಲೆ ತೂವನಗ ಅಂತೆ ಜನ ಮಸ್ತ್ ಕಮ್ಮಿ ತೋಜಿದಿಪ್ಪೆರ್ ಮಸ್ತ್ ಜನ ಆದಿತ್ತೆರ್. ಅವು ಒಂದು ಪ್ರೋಗ್ರಾಮ್ ಆಯಿ ಬೊಕ್ಕ ಜೋಕುಲ್ನ ಮಲ್ಲಗಲ್ಲ ಮಾತಿರ್ನೆಲ್ಲ ಗೇಮ್ಸ್ ಇತ್ತಂಡೆ ಎಂಕುಲ್ಲ ಪಾರ್ಟಿಸಿಪೇಟ್ ಮಲ್ದ ಅಂಡ ದಾಲೆಜ್ಜಿ ದಾಲ ತಿಕ್ತಿಜಿ ಪಾರ್ಟಿಸಿಪೇಟ್ ಮಲ್ಪುನ ಮುಖ್ಯ ಅತೆ ಆ್ಯಕ್ಚುಲಿ ಎನ್ನ ಪಾರ್ಟಿಸಿಪೇಟ್ ಮಲ್ದಿನಲ್ಲ ವಿಡಿಯೋ ಇಜ್ಜಿ ನಿಗುಲು ಬೊಕ್ಕ ಎನಕ್ ಏನಾರು ಏನ್ ಫಸ್ಟ್ ಡೇ ಪನ್ಪೆ ಪಂಡ ಯಾನ್ ಮಲ್ಪನಾಗ ವಿಡಿಯೋ ಪೇಪರಲ್ಲಿ ಇತ್ತಿಜೆ ನಿಗುಲು ಪೂರ ಜನ. ಅಡ್ ಬೊಕ್ಕ ಮಾತ್ರ ಜೋಕುಲ್ನ ಒಂಜಿ ಗೇಮ್ ಇತ್ತಂಡೆ ಮಸ್ತ್ ಖುಷಿ ಆದಿತ್ತು ಜೋಕುಲ್ನ cute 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 ಇತ್ತೆರ್ ಆಗಲ ಗೇಮ್ ಪೂರ ಮಸ್ತ್ ಶೋಗ ಆತಿತ್ತು. ಬಟ್ ಜೋಕುಲೆ ಕೆಲವು ಮಸ್ತ್ ಕಿನ್ಯಕಲೆಗ್ ಗೊತ್ತಾಂದಿತ್ತು ಗೇಮ್ದ ರೂಲ್ಸ್ ಕರೆಕ್ಟ್ ಇತ್ತು ಜೋಕುಲೆಗ್ ಆತ ಅರ್ಥ ಆಪುಜಿ ಅದು ಅಂಚಾದ್ ಕೆಲವು ಜೋಕುಲು ಗೊಬ್ಬುನ ಅಂಚಿಂಚ ಎಂಕ್ ನಿಜವಾದುಂಡತೆ ಯಾನ್ ವಾಯ್ಸ್ ಓವರ್ ಕೊರೊಂದಿಲ್ಲ ಅಸ್ಲಿ ಕೊರಂಡ ಐಟ್ ಕಾಪಿರೈಟ್ ಬುರುನಿಗೆ ಸಾಂಗ್ ಪೂರ ಇತ್ತೇನೆ ಜಾಸ್ತಿ ಅದು ಐಕ್ ಯಾನ್ ಬೊಕ್ಕ ಯಾನತೆ ವಾಯ್ಸ್ ಓವರ್ ಕೊರೊಂದಿಲ್ಲ ಜೋಕುಲು ಇರ್ತಿಲ್ಲ ಸುಮಾರು ಜೋಕುಲು ಉಲ್ಲೆರ್ ಗೇಮ್ಲ ಮಸ್ತ್ ಟೈಪ್ದ ಇತ್ತುಂಡು. ಜೋಕುಲ್ಲ ಬೊಕ್ಕ ಸಪ್ರೇಟ್ ಮಲ್ತೆರ್ ಕಿನ್ಯ ಜೋಕುಲೆಗ್ ಗೊತ್ತಾಪುಜಂದ್ ಇತ್ತೆ ಖಾಲಿ ಕಿನ್ಯ ಜೋಕುಲ್ನ ಗೇಮ್ಸ್ ಆವೊಂದುಂಡು. ಯಾನ್ ಮಾತ ಗೇಮ್ಲ ಒಂದು ವಿಡಿಯೋ ಮಲ್ದಿಜ್ಜಿ ಒಂತೆ ಒಂತೆ ಮಲ್ತಿತ್ತೇನೆ ಮುಲ್ತುಲೆ ಪ್ರಿಯಾಂಶಂಗೆಲ್ಲ ಚಾಟೆಡ್ ಬೊಕ್ಕ ಪ್ರಾಪ್ತಿನಗುಲು ಒಂಜಿ ಗ್ಲಾಸ್ ತಲೆ ಬಲೂನ್ ಉರ್ತುದು ಅವು ಗ್ಲಾಸ್ನ ಆ ಸೈಡ್ ಕೊಂದಿಪ್ಪೆರ್ ಐತಂಡ ಫಸ್ಟ್ ಮಸ್ತ್ ಜೋಶ್ ಇತ್ತಲ್ ಪ್ರಾಪ್ತಿ ಅಡ್ ಬೊಕ್ಕ ನೆಕ್ಸ್ಟ್ ಅಲ್ಲೇನ ಬಾಯಿದ ನಮನ ಉಬ್ಬಿ ನೀರು ಇಪ್ಪುಂಡು ಅವು ಬಲೂನ್ ತುಲಾಯಿ ಪೋದಲೆಗ್ ಬೊಕ್ಕ ಉರ್ತಿನ ಸರಿ ಬರೊಂದಿಜ್ಜಿ ನೀರು ಜಿಂಜಿದ್ಲಕ್ಕ ಅದು ಲಾಸ್ಟ್ ಅಲ್ ಔಟ್ ಆಯ್ಲು. ಎಂಚಿನ ಪೂರ ಗೇಮ್ ಮಸ್ತ್ ಗಮ್ಮತ್ ಆಪುಂಡು ಬೊಕ್ಕ ಫನ್ನಿ ಗೇಮ್ಲ ಇತ್ತುಂಡು ಕೆಲವು. ಫಸ್ಟ್ ಫಸ್ಟ್ ಮಸ್ತ್ ಉಂದಾದಿತ್ತುಂಡು ಲೈಕ್ ಈಸಿ ಆದಿತ್ತುಂಡು ಬೊಕ್ಕ ಅವು ನೀರಿತ್ತದು ಅತ್ಯುತ್ತ ಪೂರೊಂದಿತ್ತುಂಡಿಗೆ. ಅಂಚ ಮಸ್ತ್ ಈಸಿ ಆಯ್ಜ ಲೈಕ್ ಒಂತೆ ಬಂಗಾಂಡ್ ಬೊಕ್ಕ ಕೆಲವು ಗೇಮ್ ಪಾರ್ಟಿಸಿಪೇಟ್ ಮಲ್ದಿತ್ತಲ್ಲ ಅಲ್ಲ ಯಾನ್ ಮಲ್ದಿನ ಒಂಜೇ ಗೇಮ್ಗ್ ಓ ಪಂಡ ಬಾಂಬಿನ ಸಿಟಿ ಐಟ್ ನಮಗ್ prize first prize ಸಿಕ್ಕದಿತ್ತಂಡ. ಬೊಕ್ಕ ಒಂದಲ್ಲೇ ಗೋಣಿ ಡ್ರೆಸ್ ಗಮ್ಮತ್ ಆತನ್ ಮಾತ್ರ ಮಸ್ತ್ ಎಂಜಾಯ್ ಮಲ್ದಿತ್ತೆ ಎಂಕುಲು. ಅಲ್ಲಿ ಒಂದೊಂಜಿ ಮಸ್ತ್ ಫನ್ ಇತ್ತಂಡು. ಎನ್ನ ಬಾಯ್ಸ್ನಾಗಲ್ಲ ಬಾಯ್ಸ್ ಬೊಕ್ಕ ಗರ್ಲ್ಸ್ ಇತ್ತೆರ್ ಎಂಕ್ ಅಂಜೋನಕಲ್ಲ ವಿಡಿಯೋ ಮಲ್ಪರೆಗ್ ನೆನಪು ಇತ್ತಿನಿ ಇಜ್ಜದಾಗ ಮೊಗಲ ಮಾತ್ರ ಎನ್ ಮಲ್ದಿತ್ತೆ. ಅಂಚನಕುಲು ಮಸ್ತ್ ಫನ್ ಆದಿತ್ತುಂಡು ಮೊಕ್ಕಲ್ನೆಡ್ಲ. ಮೊಗಲು ಆಲ್ಮೋಸ್ಟ್ ಕರೆಕ್ಟ್ ಮಲ್ದಿರ ಅಂಡ ಮೊಗಲ ಅದು ಫನ್ ಆತಿ ಜಾತಿ. ಅಂಚನೆ ಒಂದು ವಿಡಿಯೋ ನಿಕ್ಕೆಲ ಪೂರ ಇಷ್ಟ ಆದಿಪ್ಪುಂದು ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದಿಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ರಂದಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ. ಅಂಚನೆ ಹಗ್ಗ ಜಗ್ಗಾಟ ಪನ್ಪಾತಿ ಅವ್ಲ ಇತ್ತುಂಡು ಸುಮಾರು ಗೇಮ್ ಇತ್ತು ಮಸ್ತ್ ಗೇಮ್ ಇತ್ತುಂಡು. ಅಂಚನೆ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕೂಡ ಒಂದು ಸರ್ತಿ ಪನ್ಪೆ ಬೊಕ್ಕ ಅಂಚ ಇತ್ತೆ ವಿಡಿಯೋ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪರೆ ಆಯ್ನೆ ಎಂಕ್ ಬೊಕ್ಕ ವಣಸ್ಲ ಇತ್ತುಂಡು ಅವ್ಲ ಪನ್ಪೆನ್ ಅಂಚ ನಮ್ಮಗ್ ಪ್ರೈಸ್ಲ ಇತ್ತುಂಡು ಅಂಚ ಒಂದು ವಿಡಿಯೋ ಯಾನ್ ಇಡೆಗ್ ಎಂಡ್ ಮಲ್ಪೆ. Okay bye.